ಮಾತೆರೆಗ್ಲ ಸೋಮೆಲು ಬಂದುಲೆ ಬಿರ್ಸಾದಿಗೆ ಎಂಚೊಪ್ಪೋಡು ಪನ್ಪಿನೇಕ ನಮ್ಮ ತುಳುರಂಜಿ ಎಲ್ಲಿಯ ಕತೆ ಉಂಡು ದುಂಬೊಂಜಿ ಕಾಲೋಡು ಒಂಜಿ ಪೊಂಜೋ ಇತ್ತರಿಗೆ ಆ ಪೊಂಜೋ ಬಾರಿ ಬಡಪತ್ತದ ಇಲ್ಲಡು ಬುಲೆದಿನ ಪೊಂಜೋ ಕಣ್ಣದ ದೃಷ್ಟಿ ಇಜ್ಜಿ ಐತ ಒಟ್ಟುಗು ಮದ್ಮ್ಯಾತಿಂಡಲ ಸಂತಾನ ಪಂಡ ಜೋಕುಲಾತಜಿ ಅಂಚಿತ್ತಿನ ಪುರ್ತುಡು ಆ ಪೊಂಜೋ ಬಾರಿ ದೇವರಿನ ಭಕ್ತಿ ಮಲ್ತರಿಗೆ ಬೋಡ್ತಿನಾಥ ಸುಗಿತ್ತರಿಗೆ ಒಂಜು ದಿನ ದೇವರು ಪ್ರತ್ಯಕ್ಷ ಆದ ಆ ಪೊಂಜೋಡ ದಾದ ಬೋಡು ಒಂದು ಕೇಂದ್ರಿಗೆ ಆ ಪೊರ್ತುಡು ಆ ಪೊಂಜೋ ಬಾರಿ ಬಿಡ್ಸಾದಿಗೆ ಒಂಜಿ ವರ ಕೇಂದ್ರಿ ಯಾನ್ ಎನ್ನ ಪುಲ್ಲಿನ ಬಂಗಾರದ ತಿಪಿಲದ ಬೊಲ್ಪುಡು ತೂಪಿನ ಚಿತ್ತಿನ ಭಾಗ್ಯ ನೆಂಕ ಕೊರ್ಲ ಬಂದ ದೇವರಡ ಕೇನವರಿಗೆ ಕಣ್ಣದ ದೃಷ್ಟಿ ಬತ್ತರು ಜೋಕುಲಿಜ್ಜಾನಿನ ಸಮಸ್ಯೆ ದೂರನು ಪುಲ್ಲಿ ಆವಡಂದಾಂಡ ಪಂಡ ಗೋಲಿ ಕಟ್ಟೆ ಆವಡಂದಾಂಡ ಸಂತಾನ ಭಾಗ್ಯ ಬೋಡೆ ಬಡಪತ್ತುಡು ಬಂಗಾರದ ತಿಪಿಲೋಡು ಆ ಬೊಲ್ಪು ತೋರ ಸಾಧ್ಯಜಿ ಸಿರಿ ಸಂಪತ್ತುಲ ಬತ್ತಡು ಬಂದಲು ಉಂದು ಬಿಡ್ಸಾದಿಗೆ ಇನಿ ಜನಕುಲು ಆ ಗೋಲಿ ಕೊಟ್ಟೆ ಬಂಡ ಐನು ತಲೆಮಾರ್ದ ಜನಕುಲು ಇತ್ತೇರು ಬಂಡ ಕೆಲವರು ನಂಬಾರು ಅಂಡ್ ಇನಿಕ್ಲ ನಮ್ಮ ತುಳುನಾಡು ಅಲ್ಪ ಐನು ತರ ತೂತಿನಂಚಿತ್ತಿನ ಪಂಡ ಎನ್ಪ ಸ್ವಲ್ಪ ನೂದು ಕಾಲ ಬದುಕುನಂಚಿತ್ತಿನ ಒಂಜಾತ್ ಜನಕುಲು ನಮ್ಮ ಒಟ್ಟುಗುಲೇರು ಅಂಚಿನ ಅಕಲೇನು ನಿಕಲ ದುಂಬದಿಕ್ಕಡು ಪೊಲಬ್ ಮಂತದು ಅಕಲ ಬದುಕದ ಗುಟ್ಟುದಾದ ತಿಂಪಿನ ತೆನಸು ಮನಸ್ಸುದಾದ ಮಲ್ದಿನ ಕೆಲಸದಾದ ಒಂದಿನ ಪೂರಕ್ಕೆ ಏನಂಚಿತ್ತಿನ ನಮ್ಮ ಟಿವಿದ ಲೇಸೆ ನೂದು ಕೈತಲ್ದ ಜವನೇರು ಇನಿ ಅಂಚಿತ್ತಿನ ನೂದು ಕೈತಲ್ದ ಜವನೇರನ್ನು ಒಟ್ಟುಗೆ ಅನ್ಕುಲ್ದೆ ನಿಕಲೆಗೂ ಪೊಲಬ್ ಮಲ್ಪರಪ್ಪನಂಚಿತ್ತಿನ ನೂದು ಕೈತಲ್ದ ಜವಂದಿ ಏರ್ ಬಂಡ ಜಾನಕಿ ಜೆ ಕೋಟ್ಯಾನ್ ಹಳೆಂಗಡಿ ಕೈತಲ್ದ ನಾನಿಲ್ ಪನ್ನಿನಂಚಿತ್ತಿನ ಪುಗಾರ್ತದ ಊರು ಪುನಂಚಿತ್ತಿನ ಈ ಜಾನಕಿ ಜೆ ಕೋಟ್ಯಾನ್ ನಿಕಲ ಮಾತೆನ ಪರವಾದ ನಮ್ಮ ಟಿವಿದ ಇಡೀ ಕೂಟದ ಪರವಾದ ಮೋಕೆ ದೊಡ್ಡ ಎದ್ಕೊಂಡು ಏತು ಜೋಕುಲ್ದಲ್ಲೇರಿಗೆ ಜೋಕು 10 ಜೋಕುಲು ಏತ್ ಆಣಿ ಎತ್ಕೊಂಡು ಆನಾಜಿ ನಾಲ್ಕೊಂಡು ಇರ್ನ ಯಜಮಾನ್ರದಾದ ಮತ್ತು ಅಂತೀರಿ ಯಜಮಾನ್ರದಾದ ಮತ್ತು ಅಂತೀರಿ ಇರ್ನ ನಂದ ಉಪ್ಪುನಗ ಹೆಂಚಿನ ಮತ್ತು ಅಂತೀರಿ ಅಂದೆ ತೀರ್ದೆ ಜೋಕುಲು ಆನ್ ಜೋಕುಲು ಬೊಂಬಾರಿ ಒರಿ ಸರಿ ದಾದಪುರ ಕೆಲಸ ಮಲ್ತಂತಾರೆ ನೀರ್ನೈತ ಆರೋಗ್ಯದ ಗುಟ್ಟುದಾದ್ರೆ ಅಂದೆ ಆರೋಗ್ಯ ಬೆನ್ನಿಲ್ಲ ಜೋಕುಲು ಜೋಕು ಶಾಲೆ ಹೋಗ್ಬೇರು ಫಸ್ಟ್ ಬಂಗ ಅಂತಂದ್ರೆ ನಟ್ಟಿ ಕೀಟ ಬಗ ಇಲ್ಲಡಿ ಎಲ್ಲ ಜೋಕು ಜಂಗೆ ಇರ್ ಮಂಡ್ಯದಲ್ಲ ಪೂಜಾರ ಕಪ್ಪುದ ಮಂಡ್ಯದಲ್ಲ ಕಪ್ಪುದಲ್ಲ ಪಾಡೋರ ಇತ್ತಲ್ಲ ಕಪ್ಪು ಕುಜಲ್ ತಾಲೂಜಿ ಕುಜಲ್ದಲ್ಲ ತಾಲ್ದಿಜಿ ಅಂಚನೆ ಕಪ್ಪು ಅಂದೆ ಹೂವು ಎಣ್ಣೆ ಮಾಡುವಂತ ತಾರದ ಎಣ್ಣೆ ಮಾತ್ರ ಬೇತೆ ಮಾಡುವಂತ ಎಣ್ಣೆ ಇರ್ನ ಕೆಬಿಕ್ ಒಂಚೂರು ತೊಂದರೆ ಆದ ಕೇನು ಜಿ ಸರಿ ಆಟ ಕಣ್ಣದ ದೃಷ್ಟಿ ನಿಕ್ಲ ಅಂಚೆನುಂಡಿಗೆ ದಾಲ ಮಲ್ಲೇಜ್ ಪ್ಲಾನ್ ತೊಂದರೆ ಆಟ ಕಣ್ಣದ ದೃಷ್ಟಿ ಮಂಡ ಪರೀಕ್ಷಾ ಅವು ದಾಲವನ್ ಬರಾಪುಜಿ ಮಾತ್ರ ಸರಿ ಉಂಟು ಸರಿ ಉಂಟು ಇದು ಯಾವ ತೊಂದರೆ ಜಿ ಬ್ರಾಡ್ ಇಲ್ಲ ಈತಿಗೆ ಅಂತ ಅಂಡಲ ಕಣ್ಣದ ದೃಷ್ಟಿ ಮಂದಾತಜಿ ನಿಕ್ಲ ಪೇಪರ್ ಓದೋರಿಗೆ ಓದೋರಿಗೆ ಮಾತ್ರ ಆಜನೆ ಕಲ್ದ ಇಂಗ್ಲಿಷ್ ಬರ ಗೊತ್ತಲ್ಲ ಇಂಗ್ಲಿಷ್ ಬರ ABCD ಬರ ಬಂತರಿಗೆ ಜೋಕ್ಲೆ ಕಲ್ಪವಂತರಿಗೆ ಬಿಲ್ಲೆಲ್ಲ ಬರ ABCD ಬರ ABCD ಬರ ಕಲ್ಪವಂತರಿಗೆ ಬರ್ಕೊಂಡಾರ ಸರಿ ಬೊಕ್ಕ ಇರ್ನ ದುಂಬುದ ಬದುಕಿ ಎಂಚತ್ತಂದ್ರೆ ಏದು ಗಂಟೆಗೆ ಹಾಕುವಂತಾರ ದಾದಾಪುರ ಕೆಲಸ ಕಾಂಡೆ 5 ಗಂಟೆ ಜೋಕುಳಲ್ಲಿ ಅತ್ತ 4 ಗಂಟೆ ಹೊರವರ ಕೆಲಸ ಹೋಗಿ ಹಳೆ ಅಂಗಡಿ ಬರೋದು ಟೈಲರ್ ಅತ್ತ ಪುಂಜಿಗೆ ನನ್ ಗೊತ್ತಾನ ಕಾಂಡೆ ಗಂಜಿ ಬೇಗ ಹೋದು ಬೊಕ್ಕ ಏಳು ಎರ್ಲೆ ಗರ್ಕಂಜಿ ಬೇಯ್ಪವನ ದಪ್ಪು ನಾಲ್ಕು ಬೇರೆ ಅಕಲು ಅಂಗಡಿ ಬರ್ತಾನೆ ನಾಲ್ಕು ಕೆಲಸ ಆಗ್ಲಿಲ್ಲ ಅಂಚ ಅಜ್ಜ ಮತ್ತು ಜೋಕುಳಿ ಪುನಃ ಇತ್ತ ಮಾಡ್ಲಾಗ್ತಿಲ್ಲ ಮತ್ತೆ ಆ ಕಡೆ ಜೋಕುಳಿ
ನಮಸ್ತೆ. ಯಾನು ಕರುಣಾಕರ್ ಜೆ ಪೂಜಾರಿ. ಇತ್ತೆ ನಮ್ಮ ಮುಲ್ತ ನಾನಿಲ್ದ ಜಾನಕಿ ಜೆ ಕೋಟ್ಯನ್ನ ಪ್ರಥಮ ಪುತ್ರಿ. ಬೊಕ ಆರು ಪಣ್ಲೆಕ್ಕನೆ ಯಾನು ಸುರೂತ ಆಣ್ ಬಾಲೆ ಈ ಕುಟುಂಬದ ಇತ್ತೆ ಎಂಕಲ್ನ ಅಮ್ಮ ಎಂಕಲ್ನ ಕುಟುಂಬದ ಗುರುಕಾರ್ತಿ ಹಿರಿಯ ವ್ಯಕ್ತಿ ಆರು ಎಂಕಲ್ನ ಕುಟುಂಬಡು ಇತ್ತೆ. ಬೊಕ ಆರು ಪಣ್ಣಿ ಲೆಕ್ಕನೆ ಅರೆಗೆ 13ನೇ ವರ್ಷೋಡು 13 ವರ್ಷ ಚಿಲ್ಲರಾನಾಗ ಮದ್ಮೆ ಆದ 14ನೇ ವರ್ಷೋಡು ಎಂಕ್ ಜನ್ಮ ಕೊಡ್ತೇರು. ಅಲ್ತರ ಬೊಕ್ಕ ಆ ಎಂಕ್ ತೆರಿನ ಬೊಕ್ಕದ ವಿಷಯ ಆರನ ಬಗ್ಗೆ ಪನ್ಪಿನಿಂದ ಭಾರಿ ಶ್ರಮಜೀವಿ ಯಾರು ಬೊಕ್ಕ ಒಂಜಿದಮ್ಮ ಶಿಸ್ತುದಾರು ಕಾಂಡ ಬೇಗ ಲಕ್ಕದು ಅರ್ಕಂಜಿ ಬೇಯ್ಪವನು ಅರ್ಕಂಜಿ ಕಾಯವನು ಹತ್ರ ಅರ್ಕಂಜಿ ಮೈಪುನ ಎರ್ಮೆ ಇತ್ತುಂಡು ಪೆತ್ತ ಇತ್ತುಂಡು ಐಕ್ಲಿಗೆ ದೇಖರೇಖ ಮಲ್ಪನ ಪೂರ ವ್ಯವಸ್ಥೆ ಆರು ಮಲ್ತದು. ಅಲ್ತರ ಬೊಕ್ಕ ಎಂಕುಲು ಪೂರ ಎಲ್ಲೆಲ್ಲಿ ಜೋಕುಲು ಬೆರಿ ಬೆರಿ ಕಿತ್ತ ಎಂಕುಲು ಯಾನು ಬೊಂಬೈ ಫೋನಂಗೆ ಸಾಧಾರಣ ಆಜಿ ಜೋಕುಲು ಇತ್ತೇರಿ. ಅಪ್ಪ ಅಕ್ಲಿಗೆ ಪೂರ ಶಾಲೆ ಪೋರ್ಡ ದುಂಬು ಒಣಸ್ ಮಲ್ಪರೆ ಪೂರ ಗಂಜಿದ ವ್ಯವಸ್ಥೆ ಬೊಕ್ಕ ಅಕ್ಲಿಗೆ ಶಾಲೆದ ಒಂದು ಹೋಮ್ವರ್ಕ್ ಅವು ಪೂರ ಎಂಚಿನ ಬುತ್ತಿ ಕೊನ್ಪಿನ ಅಕ್ಲಿಗೆ ಬುತ್ತಿ ಕೊನ್ಪಿನ ಬೊಕ್ಕ ಅವು ಎಂಕ್ಲಿಗೆ ಕಲ್ಪನಾಗಲಿಗೆ ಆರ ಪಿರ ಬೂರ್ದು ಕಲ್ಪವಂತೀರಿ. ಅಪಗ ಇಂಚ ಡಿಸ್ಟಿಂಕ್ಷನ್ ಗೆತ್ತು ನೋಡು ಫಸ್ಟ್ ಕ್ಲಾಸ್ ಬರೋಡು ಅಂಚಿನ ಪರ ವ್ಯವಸ್ಥೆ ಇತ್ತೀಜಿ ಆಂಡ ಶಾಲೆಡು ಪಾಸ್ ಆವಡು ಅಡೆ ಮುಟ್ಟ ಕಲ್ಪೋಡು ಪನ್ಪಿನ ಎಂಕ್ಲಿಗೆ ಉತ್ತೇಜನ ಕೊರುವಂತೀರಿ. ಎಂಕ್ಲಿಗೆ ಪೂರ ಕಲ್ಪವನಿಟ್ಟು ಅರ್ಲ ಪಿರೇತಿಜೇರಿ ಕಲ್ಪ ಹೊಂದುತ್ತೀರಿ. ಎಂಗಳಿಗೆ ಬರಪಿನ ಓದುನ ಅವಿನ ಅರೆ ಗೊತ್ತುತ್ತಿನಲ್ಲೇ ಕೂಡ ಎಂಗಳಿಗೆ ಕಲ್ಪ ಹೊಂದುತ್ತೀರಿ. ಬೊಕ್ಕ ನಿಜ ಬನ್ಪಿನಿಂದ ಅಂಡ ಯಾನ್ 4ನೇ ಕ್ಲಾಸ್ ರೂಪನ ಹೆಂಗೆ ಇತ್ತಲ್ಲಿ ನೆನಪುಂಡು ಕೈಪು ಕಡೆನಾಗ ಈ ಕಾಕಾಜಿ ಬರೆಪಿನ ಬೊಂಬೈದಾಗಲಿ ಕಾಕಾಜಿ ಬರೆಪಿನ ಒಕ್ಕಣೆ ಆರಡೆ ಅನ್ ಕಲ್ತೀನಿ ಸುರೂಟು ಆರು ಎಂಕ್ಲಿಗೆ ಎಂಚ ನಮ್ಮ ಒಂಜಿ ಕಾಕಾಜಿ ಬರೆ ಒಡ್ಡ ಅವಿನ ವಾನಮ್ಮನೆಡು ಬರೆವೋಡು ಬೊಕ್ಕ ಅವಿನ ಇತಿ ಒಂದು ಕಂಪ್ಲೀಟ್ ಎಂಚ ಮಲ್ಪೋಡು ಪನ್ಪಿನೇನು ನಾನು ಆರಡೆ ಕಲ್ತೀನಿ. ಬೊಕ್ಕ ಒಕ್ಕಣೆ ಪೂರ ಕಾಕಾಜಿ ಬರೇನ ಎಂಚ ಒಕ್ಕಣೆ ವಾವ ವಾಕ್ಯ ಎಂಚ ಶುರು ಮಲ್ಪೋಡು ಆ ಪೂರ ವಿಷಯನು ಆರು ಕಲ್ಪ ಅಂತೀನಿ. ಬೊಕ್ಕ ಜ್ಞಾನ ಇತ್ತಿನ ಅಪಗ ಇತ್ತ ಒಂಚೂರು ಮದಪುಲ ಆತ ಅವನ ಬೇಗ ಪ್ರಾಯಡ್ದು ಹತ್ರ ಕೆಬಿಕೇನುಜಿ ಆಂಡ ಆರು ಕೆಲವು ವಿಷಯ ಅರೆಗೆ ಇತ್ತು ಆರು ಮಲ್ತೊಂದು ಇತ್ತೀನಿ ಪಂಡ್ರೆ ಅರೆಗೆ ಮಾತಿರ್ಪೋಂಡು ಬಕ್ಕ ಊಪುರ ತಿರುವಂತಾರ ಕಾಡೆಲ್ಲ ಹಾಕದು ಎಂಚಿನ ಪುರ ಕೆಲಸ ಮಲ್ತಂತಾರ ಬಂಡಾರ ಕೆಲಸ ಗಂಜಿ ಗೈಪು ಬೊಕ್ಕ ಬಾರ್ಬೇಕು ಅನ್ನೋಂತ ಬಾರ್ಬೇಕು ಅವನು ಮಾಕ ಮಾಡ್ಕೊಂಡು ಬೇಸಾಡ್ಲ ಇಲ್ಲ ಅಕ್ಕಿಲ್ಲ ಪುರ ಇರೆ ಏನು ಮಾಡ್ತಿದ್ದಿತ್ತು ನಾವು ತೀರ್ತಾರೆ ಬೊಕ್ಕ ಮಾಮಿ ಎಂಕ್ ಮಾಡ್ಬೇಡಿ ಆಪನೆ ಜವಾಬ್ದಾರಿ ಪುರ ಇರೆಗೆತ್ತು ಅಕ್ಕಿಲ್ಲ ಜವಾಬ್ದಾರಿ ಪುರ ಇರೆಗೆ ಅದೇ ಬೊಕ್ಕ ಈನ ತಿನ್ನುವಂತಾರ ಕಾಡೆಲ್ಲ ಹಾಕದು ಈರ ಎಂಚಿನ ತಿನ್ನುವಂತಾರ ಚಾಪರ ಕಾಡೆ ಚಾಪರ ಅಂತಾರ ಗಂಜಿ ತಿನ್ನುವಂತಾರ ಸುರುಟು ಚಾಪರ ರಡು ಜೋಕುಲಂಗ ಚಾ ಮಾತು ಪರಿಸ್ಥಿತಿ ಈ ಅವಿಡ್ಬೇಕು ಮಾತು ಚಾಪರ ಚಾ ಮಾಡ್ತಾರೆ ದುಂಬುರ ಕಾಂಡೆದ ಬಯ್ಯ ಮಟ್ಟ ಬೆಂಕಿ ಕಂಡೋಡು ಅದನ್ನ ಬೊಕ್ಕ ಗಂಜಿ ಮಧ್ಯಾಹ್ನ ಗಂಜಿ ಕಾಂಡೆ ಕೊನಸು ಸರಿ ಅಡ್ಡ ಬಿಡ್ಡಿ ಮಾತು ಜೋಕುಲಿ ಈರ್ ನಟ್ಟಿದ ಕೆಲಸ ಪ್ರಮಾಣ ಅಂತಾರ ಬಂಡಾರ ನಟ್ಟಿಗೆ ಕಂಡು ಹೋಗ್ತಿತ್ತು ಇಲ್ಲಡೆ ಕೆಲಸ ಇಲ್ಲದೆ ಕೆಲಸ ಆಟಿಗೆ ಮಾತಾ ಅವಳ ತಗಲೇ ಆಯ್ತು ಉಲೇದೆ ನಗಲೆ ಬಳಸದ ಬಾಡನೆ ಮಲ್ಲ ಕೆಲಸ ತಪ್ಪನ ಕುಳ್ಳೆರ್ದ ಬೊಂಜು ಇಲ್ಲದಾಗಲೇ ಒಣಸವ ಬೇತೇನೆ ಕೆಲಸ ಉಂಟಾರ ಮಾಡಲ್ ಮಾಡಿಪಿನ ಅವರ ಮಗ ಇತ್ತು ಮಾಡಲ್ ಪಾರ್ದನ ವಿನಿ ಗೊತ್ತುಂಡೆ ಪಾರ್ದನ ವಿನಿ ಬಂದಂತಾರ ಪಾರ್ದನ ಗೊತ್ತಿದೆ ಗೊತ್ತಿದೆ ಬೊಕ್ಕ ಇರ್ರ ಪುಲ್ಲೆಲ್ಲೇನ್ ಬರ ತಾಂಕು ನಂಚಿತ್ತಿನ ಬಿಟ್ಟು ಪುಲ್ಲೆಲ್ಲೇನ ಜೋಕುಲ್ನ ಪೆದ್ಮೆದಿದ ಬರ ಕೆಲಸ ಮಾಡ್ತಾರೆ ಅಂದ ಅಕಲೇನ್ ಪೆದ್ದು ನಂಚಿದ ಕೊಡ್ತುಡು ಆ ಜೋಕುಲೇನ್ ದೀಪವನ ಅದನ್ನ ನೆನ್ನೆ ಬುಲಿ ನೀರೇ ಮಾಡ್ತಾರೆ ಅದನ್ನ ಮರದ ಕಡೆದು ಕೊರ್ಪಿನ ಪಂಚಿ ಕಡೆದು ಕೊರ್ಪಿನ ಅವರ ಮಾಡ್ತಾರ ಮನಸ್ ಮಾಡ್ತಾನೆ ಅದತ್ತೆ ಪೆದ್ಮೆದಿನ ಕಲೆಗೆ ಬರ ಈರ್ನ ಜೋಕು ಮಗಲ್ನ ಪೆದ್ದುನ ಕೊಡ್ತದ ಪುಲ್ಲೆಲ್ ಪೆದ್ದುನ ಪೆರ್ತದ ಅಕಲೇನ್ ಪೆದ್ಮೆದಿ ತಾಂಕುನ ಅದನ್ನ ಬೇತೆ ಅದಕಲೆ ಪಂಚಿ ಕಡೆ ಬರ ಬಂದಿದ್ದೆ ಫಲದೆ ಮಲ್ಪುನ ತಪರೇರೆ ಬಂದದ್ದು ಫಲದೆ ಜ್ಞಾನ ಮಾತಂತೆ ಬಗ ಪಂಚಿ ಕಡೆ ನಾವು ಅದ ಮುಂಜೋ ಇತ್ತು ದುಂಬಿ ಏತ್ ಕೊಡ್ತಾವ ಅಂತೀರಿ ಜಪ್ಪುನಾಗ ಕಾಣೆ ಪುಲಿಗಳು ಲಕ್ಕೊಂತಾರೆ ಜಪ್ಪುನಾಗ ಇದು ಬೇಗ ಜತ್ತು ಅಂತಿಲ್ಲ 10 ಗಂಟೆ ದುಂಬುಲ ರಾತ್ರಿ ಅಂದೆ ಇತ್ತೆ ಸೀರಿಯಲ್ ಬರುತ್ತು ಬರ ಸೀರಿಯಲ್ ಬರುತ್ತು ಬಜಾರ ಟಿವಿದ ಸೀರಿಯಲ್ ಬರುತ್ತು ಬಜಾರ
ಧಾರಾವಾಹಿ ಬರೋದು ಮಾತು ತೂಪಿ ಕಡಿಮೆ ಎಲ್ಲ ಒಂಚೂರು ಒಣಗಾರಿಗೆ ಪುಡಿ ಜಿಪ್ಪು ಹೋಗೋದು ವಾರ್ತೆ ಬರ ಓದುವ ಪೇಪರ್ ಬರ ಓದುವ ಯಾ ಪೇಪರ್ ಯಾವ್ದು ಹೆಂಗ್ ಅರ್ಥವಿದೆ ಯಾವ ಬಾರಿ ಒಳ್ಳೆ ಆಜ್ ಸರಿತೆ ಜೋಕಲಿಗೆ ದಾದ ಬಂತಾರೆ ಎಂಚಿನ ಪುರ ತಿನ್ನೋಡು ಆ ರೈತದ ತೆನಸಲೆ ತಿನ್ನೋಡು ಆರೋಗ್ಯ ಎಡ್ಡೆ ಅವಡಂದ ಎಂಚಿನ ತಿನ್ನೋಡು ಎಂಚಿನ ಉನ್ನೋಡು ಜೋಕಲಿಗ ನೀನು ತೂಪಿನಗಲಿಗೆ ದಾದ ಬಂತಾರೆ ಜೋಕಲಿಗೆ ಮನಸ್ಸು ಬಕ ಎಂಚಿನ ತಿನ್ನಾರೆ ಚಿತ್ತದ ಜೋಕು ತಿಂದಿನ ತೆನಸೆ ಬೇತಂಡತೆ ಅಂಗಡಿದ ಕನ್ಪಿನ ಅವರ ತಿಂತಾರೆ ಇತ್ತಬ್ರು ಅಂಗಡಿದ ಕನ್ಪಿನ ತಿಂಪಿನ ಅಂಗಡಿ ಇದ್ದಾರೆ ಜಂಕುರು ಗೋಧಿದ ದೋಸೆ ಚಪಾತಿ ಅಟಿ ಲೈಟೆ ಮಲ್ತಂತಾರೆ ಬಕ ಅಡ್ಡೆ ಇಡ್ಲಿ ದೋಸೆ ಏನ್ ನಮ್ಮ ಹಿಂದಾಗ ಜಿಂಬು ಕೋರಿದಾಗ ಜಿಂಬು ಬಾರಿ ಎಡ್ಡೆ ಅಂತ ನನ್ನ ಕರಂದೆ ಬಕ ಕಣಪಿನ ಕಡಿಮೆ ಪನ್ನಗ ಇತ ಇರ್ ಕ್ಯಾಂಡರ್ ಮರ್ದು ಕಷಾಯ ಗಿಸ ಅವು ಪೂರ ಮಲ್ತೊಂದುತ್ತೇರಿ ಹೆಂಗೆ ಕಿತ್ತೆಲ್ಲ ನೆನಪುಂಡು ಕುಂಟಲ್ದ ಕೊಡಿದ ಕಷಾಯ ಅಲ್ಪ ತಿಕ್ಕೊಂತುಲು ಅವು ಏಪಲ ಬೈಯಾಡು ಮಲ್ತ್ಕೊರಂತೀರಿ ಬಕ್ಕ ಪ್ರತಿ 15 ದಿನಕ್ಕೋರ ಎಂಕಲಿಗೆ ಆ ಮರದ ಪೊಡಿ ಈ ಗಿಡಮೂಲಿಗೆದ ಪೊಡಿ ಅಲ್ಪ ತಿಕ್ಕೊಂದುತ್ತುಲು ಅವನು ಕಂಪಲ್ಸರಿ ಎಂಕಲಿಗೆ ಕೈಪೆತ್ತಿನೋ ಪರ್ರೆ ಅవి కొంచెం ಒಂಜಿ ಚಮಚದಾತ್ ಗಂಗಾಸಾರ ಪಾಡ್ದು ಅವೇನು ಸಮ ಮಲ್ತು ಮಿಕ್ಸ್ ಮಲ್ತದು ಎಂಕಲೆ ಪೂರ ಜೋಗುಲೆಲ್ಲ ಕೊಡ್ತೀರಿ ಐಡ್ದಾತರ ಎಂಕಲಿಗೆ ಕಫತ ದೋಷ ತೋರ್ತಿಜ್ಜಿ ಬೊಕ್ಕ ಬಂಜಿ ಸಾಪವಂತು ನೈಟ್ ಎಂಕಲ ಆರೋಗ್ಯ ಎಡ್ಡವಂತುಲು ಆರ್ಲಂಚೆನೆ ತಿನ್ಪಿನ ಇಲ್ಲದನೇ ವಸ್ತು ಬೊಕ್ಕ ಗಂಜಿ ಚಟ್ನಿ ಎಂಚಿನಲ್ಲ ಅವಳು ಎಂಕಲ ಬಡಪತ್ತದ ಜೀವನೋಡು ಏತು ಮತ ಕಮ್ಮಿ ಖರ್ಚಿಡು ಎಡ್ಡೆ ಆಹಾರ ಎಂಚ ಮಲ್ಪರ ಸಾಧ್ಯ ಉಂಟು ಆತ ಮಲ್ತು ಕೊರೊಂದುತ್ತೀರಿ ಐಟದ್ರ ಎಂಕಲ್ನ ಆರೋಗ್ಯ ಪೂರ ಎಡ್ಡೆನೇ ಎತ್ತಿಂಡು ಅಫ್ಕೋರ್ಸ್ ನಡುತ ಕಾಲೋಡು ಎಂಕಲಿಗೆ ಮಸ್ತ್ ಭಂಗ ಎತ್ತಿಂಡು ದಾಯ ಬನ್ನಂಗೆ ಅಪಗ ಗೇಣಿದ ಭೂಮಿ ಗೇಣಿದ ಭೂಮಿ ಆಯ್ನೆಟ್ಟಾದ್ರೆ ಆಂಡ ಎಂಕಲ್ನ ಅಯ್ಯೇ ಟೈಲರಿಂಗ್ ಮಲ್ತೊಂದು ತಿನ್ನಟ್ಟಾದ್ರೆ ಎಂಕಲಿಗೆ ಆತ ಭಂಗಾವರೇ ಬಿಡ್ತಿದ್ದೀರಿ ಆಂಡ ಆ ನಡುಟು ಎಂಕಲ್ನ ಆ ಜಾಗ ಎಂಕಲಿಗೆ ತೆರೆಯಂದೆ ಅವೇನು ಧನಿಕುಲು ನಕುಲು ಬೇತೆಕಲಿ ಮಾರ್ದು ಎಂಕಲಿ ಖಾಲಿ ಮಲ್ಪಡು ಬನ್ಪಿನ ಒಂಜಿ ನೋಟಿಸ್ ಬೈದಿನ ಅಂಚಿನ ಪೊರ್ತುಡು ಎಂಕಲ ಅಯ್ಯನ ಅಮ್ಮೇರಿತ್ತೀರಪ್ಪಗ ಅರೆಗೆ ಮಂಡೆಗೆ ಒಂಜಿ ಶಾಕ್ ಆದು ಪ್ಯಾರಲಿಸಿಸ್ ಆತನು ಪ್ಯಾರಲಿಸಿಸ್ ಆಗಿ ಹಿಡಿದು ಬೊಕ್ಕ ಅರೇನು ತೂಪಿನ ಮಾತ ಕೆಲಸ ಮೇರೆ ಮಲ್ತೊಂತೀನಿ ಅರೆಗೆ ಮೇರತ್ತ ಅಂದರೆ ತಮ್ಮಲೆಗೆ ಅರ್ನ ತಮ್ಮಲೆಗೆ ಮೇರೆ ಸೇವೆ ಮಲ್ತಿಜೇರ್ದ ಮೇರೆ ಕಣ್ಣೆದುರುಜ್ಜೇರ್ದ ಅರೆಗೆ ಅವಂತ ಜಾತ್ ಮೋಕೆ ಮರ್ಮಾಲ್ಡ ಅವಂದು ಯಾನ್ ತೂತಿನ ಪನ್ನ ಪ್ರತಿ 6 ಜೈದಿನ ಇತ್ತೀರಿ ಪೂರ ಸೇವೆ ಮೇರೆ ಮಲ್ಪೋಡು ಬೊಕ್ಕ ಒಂತ ಎಂಕುಲು ಸೇರೊಂತ ಎಂಕುಲು ಯಾನು ಬೊಕ್ಕ ಎನ್ನ ತಂಗಾಡಿ ಪೂರ ಅಂಚೆ ಇತ್ತುಂಡು ಅಲ್ತಿಡು ಬೊಕ್ಕ ಎಂಕಲ್ ಅಯ್ಯಾಗಲ ಒಂತೆ ಪಣ್ಣಗ ಈ ಶೋಕಾಂಡು ಪಣ್ಣಗ ಬೆನ್ನಿ ಇಜ್ಜಿಂದಾಂಡು ಎಂಕುಲು ದಾದ ಮಲ್ಪುನು ಓಲ್ ಪೋಪಿನಿ ಎಂಕಲ ಇದು ಜೋಕ್ಲೇನು ಪತ್ತುನು ದಿನೇಂಚೆಗೆ ಎಪ್ಪುನು ಮನ್ಪಿನ ಮಾತ ಟೆನ್ಷನ್ ಇತ್ತೇರಿ ಬೊಕ್ಕ ಕ್ರಮೇಣ ಯಾನು ಮೆಟ್ರಿಕ್ ಆಯ್ನಿಡು ಬೊಕ್ಕ ಪಂಡೇರಿ ಎಂಕ ಅಯ್ಯೆ ಕಿ ಈ ಇತ್ತ ನನ್ನ ಎಂಕ ನಾನು ಮೆಟ್ರಿಕ್ ಇಡ್ ಬೊಕ್ಕ ಮಾತ ಜೋಕ್ಲೇಲಿ ಯಾನು ಮೆಟ್ರಿಕ್ ಮುಟ್ಟ ಕಲ್ಪಾವೆ ಐದು ಹೆಚ್ಚ ಕಲ್ಪವನು ಅದು ಏನಾಡ ತಾಕತ್ತಿಜ್ಜಿ ಆರನ ಮೆಗ್ಗ್ಯಾನಗಳು ಬೊಂಬಾಡಿತ್ತೇರಿ ಈ ಪರವೂರು ಪೋಪಿನಂಚಿನ ವ್ಯವಸ್ಥೆ ತೂಲ ಬಂದು ಬೊಕ್ಕ ಆರನ ಮೆಗ್ಗೆ ಏನನ್ನು ಬೊಂಬೈದ ಸೊಂಪುಗೇರಿ ಅದ ಮುಟ್ಟದ ವ್ಯವಸ್ಥೆ ಏನು ಪನೊಲಿ ಅಪ್ಪನ ಮೇರೆ ಎಂಚ ಪೂರ ಕೆಲಸ ಮಲ್ದೇರು ವಾನಮ್ಮನೇಡು ಬಂಗ ಬೈದೇರು ಬಂದು ಅಂಡ ಅಲ್ತಿರ್ ಬೊಕ್ಕ ಎಂಕಲಿಗೆ ಒಂತ ಸುಖ ತಿಕ್ಕಿನ ಬಂದಾಗ ಒಕ್ಕಲು ಮಸೂದೆ ಒತ್ತಿನಿಡು ಬೊಕ್ಕ ಎಂಕಲಿಗೆ ಪನ್ನ ನಮ್ಮ ಭೂಮಿಡು ನಮ್ಮ ಬೆಂತಿನ ನಂಗೆ ತಿನ್ಪಿನ ಅಡಿಮಟ್ಟ ತಿಕೊಂಡು ಅಲ್ತಿರ್ ಬೊಕ್ಕ ಅಯ್ಯಾಗಲ ಒಂತೆ ನಡುಟು ಬಾರಿ ಸೀಕುತ್ತಿನ ಅರೆಗೆ ಪನ್ನಾಗ ಈ ಟೆನ್ಷನ್ ಹತ್ರ ಟೈಲರಿಂಗ್ದ ಬೇರೆಗಳ ಅವರ ಬೋರ ಅವಂತುಜಿ ಕೋರ್ಟು ಕಚೇರಿ ಬಂದಾರ ಆ ತೂತಿನಾರತ್ತು ಅವು ಟೆನ್ಷನ್ ಅರೆಗೆ ಮಸ್ತ್ ಸೀಕ್ ಬರ್ತಿರ್ತೀನಿ ಐಟತ್ರ ಬೊಕ್ಕ ಯಾನು ಬೊಂಬೈ ಪೋದು ಆಂಡ ಬೊಂಬೈ ಪೋನಾಗಲ್ಲ ಹೆಂಗೆ ಪಂತೀರಿ ಬೊಂಬೈ ಪೋಯಡ್ಲ ಅವಳು ಕಲ್ಪನ ಸಂಧಿ ತಿಕ್ಕೊಂಡಂಡು ಕಲ್ಪೋಡು ಬೊಕ್ಕ ದುಂಬು ಅರಡು ಬೊಕ್ಕ ಹೆಂಗೆ ಪನಂತೇರಿ ಎಂಚಿನ ಬೊಂಬೈ ಪರವೂರು ಪೋದು ನಿಕುಲು ಎಂಚಿನ ಮಲ್ತಡಲ ಒಂದೊಂಜಿ ಬೇರ ಮಲ್ಪರ ಬಲ್ಲಿ ಪತ್ತ ಗಿತ್ತ ಗೊಬ್ಬನ ಅವು ಅಂಚಿನ ದಾಳ ಮಲ್ಪರ ಬಲ್ಲಿ ನಮ್ಮ ಕಮಾವಡು ನಮ್ಮ ತಿನ್ನೋಡು ಬೊಕ್ಕ ನಮ್ಮ ಕಮಾಯಿಡೆ ನಮ್ಮ ಎಡ್ಡೆ ಆಡ್ಬಿಟ್ಟು ಬುದ್ಧಿ ವಾದ ಪಣವಂತೀನಿ ಮೇರೆ ಅವನ ಎಂಕಲಿಗೆ ಭಾರಿ ಸ್ಟ್ರಿಕ್ಟ್ ಎಂಕಿತ್ತಲ್ಲಿ ನೆನಪುಂಡು 10ನೇ ಕ್ಲಾಸ್ ರೂಪನಾಗಲ್ಲ ಎಂಗೆ ಮೆಟ್ಪೇಟ್ ಪಾಡ್ದೇರು ಶಾಲೆ ಹಿಡಿದು ಬಂದಾಗ ಮೀನು ಲೇಟ್ ಆಂಡ ಒಂಜಿ ಸರ್ತಿ ಎಂಗೆ ನೆನಪರ್ಪುಂಡು ಎಂಕಲ್ ಯಾನು ಹೆಜ್ಮಾಡಿ ಶಾಲೆಗೆ ಹೋಗ್ತೀನಿ ಅಲ್ಪೊಡ್ದು ಪಲಿಮಾರ್ಡು ಎಂಕಲ್ನ ಶಾಲೆ ಫುಟ್ಬಾಲ್ ಮ್ಯಾಚ್ ಇದ್ದೀನಿ ನಾನು ತೂವರೆ ಹೋಗ್ತೀನಿ ಪಂತ್ ಜಿಲ್ಲಾಡು ಹೊಲ್ತು ಬಣ್ಣ ನಡತೊಂದೇ ಬರೋಡತ್ತೆ ಅಪ್ಪ ಬನ್ನಾಗ ಮಸ್ತು ಲೇಟ್ ಆಂಡು ಮೇರೆ ಕಾತು ಕುಲ್ದಿನಿ ಪುಣ್ಣಿಟ್ಟು ಕೂದೊಂದು ಮಣೀತಿಯರ್ ಬತ್ತಿ ಪೆಟ್ಟಿಗೆ ಯಾನ್ ತಿರ್ಗಡ್ಡ ದುಂಬು ಮೇರ್ನ ಕೈಟ್ ಈತುದ ಪುಣ್ ಕೇಳ್ದ ಆಡಾರು ರಪ ಸಾಂಬಿಡ್ತಾರೆ ಹಿಂಗೆ ಪೆಟ್ಟು ಸೊ ಅಂಚೆ ಹೆಂಗಲೆ ಆತ ಶಿಸ್ತಿಡು ತೂಚಿನಾರು ಮಾತ ಜೋಕುಲೆ ఒక పొంజోకులే లంచేనే పూర ಅರ್ನ ದೃಷ್ಟಿಕೋನೋಡು ಊಲ ತಪ್ಪುನ್ ತೋಜಿಂದ ಅವೇನು ತಪ್ಪು ಮಲ್ಪರೆ ಬಿಡೋಂತಿದ್ದಾರೆ ಐಕ್ ತಿದ್ದೊಂತಾರೆ
ಏನಿಗೆ ಏತನೇ ವರ್ಷ ಮದ್ಮೆ 13 ವರ್ಷದ 4 ತಿಂಗಳು ಹೆಂಗ್ ಮದ್ವೆ ಅಪ್ಪಗನೆ ಮದ್ಮೆ ಆಯ್ತು ಅದೇ ಅಪ್ಪಗನೆ ಮದ್ಮೆ ಆಯ್ತು ರಾತ್ ಬೇಗ ಅದು ಸಾಲ ರಜೆಟ್ ಮದ್ವೆ 5ನೇ ಕ್ಲಾಸ್ ಕಲ್ತದ್ದು ಪನ್ನೆಟ್ಟು ನೀರು ಹೋಯ್ತಾರಿಗೆ ಅಂದೆ ಪನ್ನೆಟ್ಟು ನೀರು ಹೋಯ್ತು ಅಂತಾರಿಗೆ ಅಂದೆ ಅದೇ ಅವು ಎಲ್ಲಿ ಬನೆ ಅವು ತಾರೆಗೆ ತೋಟ ನೀರು ಹುಡ್ಕೊಂಡು ಕಂಡೋರ ಕಡೆ ಮನೆ ಅಂತ ಒಂದಂಟೆ ಪುರ್ಸೊತ್ತು ಮತ್ತೊಂತಾರೆ ದೇವರ ಆರೋಗ್ಯ ಕೊಡಲಾತ ಆರೋಗ್ಯ ಇರ್ತದೆ ನನ್ನೆಲ್ಲ ಆರೋಗ್ಯ ಎಟ್ಟೆ ಈಗ ಸಂಕಟ ಮಗ ಇರ್ತೀಯ ಏನೇ ಪುಲ್ಲೆ ಮರ್ದಬ್ರ ಬರೋಂತಾರ ಕಸಾಯ ಮರ್ತು ಅಂತಾರ ಮರ್ದಬ್ರ ಬರೋಂತಾರ ಕುಡಿ ಮರ್ತಿಲೇನೆ ಪುಲ್ಲೆ ಮರ್ತಿಲೇನೆ ನಿಜ ಕಸಾಯ ಬ್ರ ಬರೋಂತಿಲ್ಲ ದಾಲಾಜಿ ಸರಿ ಸರಿ ಅಮ್ಮ ನಮಸ್ಕಾರ ನಾನು ಈ ಇಲ್ಲದ ಜಾನಕಿ ಕೋಟೆಯ ಮೆರನ ಅಕೇರಿದಮ್ಮಗೆ ಎನ್ನ ಅಮ್ಮನ ಬಗ್ಗೆ ಬಂದಾಗ ಆರು 6ನೇ ಕ್ಲಾಸ್ ಕಲ್ತದಾಯಿ ಕೂಡಲೇ ಅರೆಗೆ ಆ ಎಲ್ಯ ಪ್ರಾಯಡು 13 ವರ್ಷದ ಪ್ರಾಯಡು ಮದ್ಮ್ಯಾದು ಪೋಯರು ಯಾಪಲ ಪನ್ಪೇರಾರು ಮದ್ಮ್ಯಾಜು ಪೋಯಿನ ಹಿಡ್ದಿಂಚೆ ಎಂಕು ಒಂಜಿಗಲ್ಗೆದ ಪುರ್ಸೊತ್ತುಜ್ಜಿ ಮಾಡೋದು ಅಂದು ಎಂಕಲ ಒಂದು ಪುರ ಕನ್ನಡ ತೂತಿನಣಿ ಯಾನು ಎಲ್ಲಿ ಪುನಗ ಆರು ಆ ಕಂಡೋಗು ದೂರದ ಕಂಡೋಗು ತುದೆ ಬರಿಡ್ದು ಕೇದು ತುಂಬುನ ಬಕ್ಕ ಪಾನೆಟ್ಟು ನೀರು ಏಪುನ ಬಕ್ಕ ಒಂದು ದಬ್ಬೆ ಕಟ್ಟದು ದಬ್ಬೆಗೆ ಬಲ್ಲು ಕಟ್ಟದು ಐಟು ನೀರು ತೇಪುನ ಪೂರ ಕೆಲಸ ಎಂಕಲ್ನ ಅಯ್ಯನೊಟ್ಟಿಗೂ ಬೆರಿಸಾಯದು ಬಾರಿ ಎಡ್ಡೆಡ್ ಮತ್ತೊಂತೀರಿ ಎಂಕಲ್ನ ಅಯ್ಯೇ ಕಾಂಡೆ ಅಂಗಡಿ ಪೋಯಿರಂದಂಡ ಬನ್ನಗ ರಾತ್ರಿ ಅವಂತಂದು ಆ ಪಡ್ತರು ಇಲ್ಲದ ಪೂರ ಜವಾಬ್ದಾರಿನ 6 ವಯಸ್ಸೊಂದು ಎಡ್ಡೆ ರೀತಿಡು ಮಲ್ತೊಂತೀರಿ ಬೆನ್ನಿದ ಬೆಲ್ಲದಪ್ಪಗ ಕಂಡ ನಿಲ್ಕೆ ಜನ ಬತ್ತಿರಡಲ ಅಕಲಿಗೆ ಉನ್ಪಿನ ತಿಂಪಿನ ಪೊರ್ತು ಬರ್ತುಗು ಬಾರಿ ಪೊರ್ಲುಡು ಮಲ್ತೊಂತೀರಿ ಅಂಚನೆ ನಡೆದರ ಹತ್ರ ಎಂಕಲ್ನ ಇಲ್ಲಾಗ ಬೇಲೆ ವೆರಪ್ನೆಗಳೆಲ್ಲ ಬಾರಿ ಒಂಜಿ ಖುಷಿ ಅತ್ತ ಒಂದೇ ಇನಿ ಯಾನೊಂಜಿ ಕಲಾ ಶಿಕ್ಷಕ ಆವಡ್ದಂಡಲ ಇಕ್ ಆರೇ ಪ್ರೇರಣೆ ನೆನಪ ನೋಡಿ ದೇಪನ್ನಗ ಇಲ್ಲಿಪ್ಪನಗ ಯಾನು ಎಂಜಿನೊಂಜಿ ಚಿತ್ರ ಬುಡುಪಾಯ ಅಂದಂಡ ಅವು ಅಂಚತ್ತುಂಬೆ ಅವು ಮುಂಚೆ ಮಲ್ಪಡ್ಬಾರ್ದು ಆರೆಂಕ್ ಆ ಚಿತ್ರನ ಬುಡುಪಾದ ಹಚ್ಕೊಂತೀರಿ ಅಂಚನೆ ಹತ್ರ ಇನಿ ಯಾನೊಂಜಿ ಈ ಒಂಜಿ ಸ್ಥಾನಗೂ ಬೈದಂದು ಪಂಡ್ರೆ ಇಂಕೊಂಜಿ ಮಸ್ತ್ ಹೆಮ್ಮೆ ಅವನುಂಡು ಬೊಕ್ಕೊಂಜಿ ಯಾರನ್ನ ಮಲ್ಲ ಗುಣ ಪನ್ನಗ ಏರು ಇಲ್ಲ ಬಾಕಿಲಿಗೆ ಬತ್ತಿರನಲ್ಲ ಉಂಡೆರ ತಿಂಡೆರ ಅವು ಕೊರ್ಜಿಂದಂಡ ಇಡೀ ದಿನ ಅವೇನೇ ಬಂದ್ಬೇರ ಅವ್ನು ಒಣದು ದಾಲ ತಿನ್ನಂದೇ ಪೋಯಿರ ತಗೊಳದು ಅಂಚೆ ಆ ಒಂಜಿ ಗುಣ ಎಂಕಲಿಗೆ ಮಾತಿರಗ್ಲ ಅರೆಡ್ದ ಹತ್ರ ಬೈದನೊಂದು ಪಂಡ್ರೆ ಇಂಕ್ ಹೆಮ್ಮೆ ಅವನುಂಡು ನಮ್ಮ ಟಿವಿ ದ ಪಲ್ಸ್ ಆಫ್ ಕೋಸ್ಟಲ್ ಕರ್ನಾಟಕ.